ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಒರಂಬನಾಲ್ 23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಆದುಂಡು ಒರಂಬ ಮೂಜಿ 94. ಭಿನ್ನ ಪ್ರಿಯ ಅದ್ಭುತ ಸ್ನೇಹ ಅಂಚನೆ ಸುಖಮಯ ಅವತರಣೆ ಶಿವಜಯಂತಿ. ಇನಿ ತ್ರಿದೇವ ರಚಯಿತಾಯನ ಬಾಬಾ ತನ್ನ ಪೂಜ್ಯ ಸಾಲಿಗ್ರಾಮಾಯನ ಜೋಕುಲೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೇರು. ಎಂಚ ಜ್ಯೋತಿ ಬಿಂದು ಸ್ವರೂಪಾಯನ ಬಾಬಾ ಪೂಜ್ಯಪುಂಡು ಅಂಚನೆ ನೆನಪಾರ್ತನ ಆಚರಣೆ ಮಲ್ಪೇರು. ಬಾಬನ ಜೊತೆಗೆ ಸಾಲಿಗ್ರಾಮ ಆತ್ಮಾಯನ ನಿಖಲೆಗಳ ಪೂಜೆ ಆಪುಂಡು. ಬಾಬಾ ಪೂಜೆ ಒಂಜಿ ತ್ರಿಮೂರ್ತಿನಾದುಪ್ಪುಂಡು. ದೇಪಂಡ ಬಾಪ ಮಾತಾ ಜೋಕ್ಲೆನ್ ತನ್ನ ಸಮಾನ ಪೂಜೆ ಅದು ಮಲ್ಪೇರು. ಏಪ ಒಲ್ಪನೆ ಸಾಲಿಗ್ರಾಮನು ತೂನಗ ಅನುಭವ ಆಪುಂಡು. ಇಂದು ಎಂಕುಲೆ ಆದುಲ್ಲ ಪಂದು ಅನುಭವ ಆಪುಂಡತ್ತೆ. ಅಂಚಂದು ಬಾಬಾ ಜೋಕ್ಲೆನ್ ತಮ್ಮ ಸಮಾನದಾನೆ ಅಂಡ ಬಾಬಾರ್ದುಲ ಶ್ರೇಷ್ಠವನ್ನ ಪೂಜೆ ಅದು ಮಲ್ತೊಂದುಲ್ಲೇರು. ಜೋಕ್ಲನ ಪೂಜೆ ಡಬಲ್ ರೂಪೋಡಾಪುಂಡು. ಬಾಬನ ಪೂಜೆನೆ ಕೇವಲ ಒಂಜಿ ಶಿವಲಿಂಗದ ರೂಪೋಡಾಪುಂಡು. ನಿಕುಲು ಜೋಕ್ಲನವು ಸಾಲಿಗ್ರಾಮ ರೂಪೊಡ್ಲ ಅಂಚನೆ ದೇವಾತ್ಮರ ರೂಪೊಡ್ಲ ಆಪುಂಡು. ಬಾಬಾರ್ದುಲ ಹೆಚ್ಚಾದ ಡಬಲ್ ರೂಪದ ಪೂಜೆಗೆ ಅಧಿಕಾರಿ ಆತ್ಮರು ನಿಕುಲು ಆದುಲ್ಲರು. ಎಂಚ ಡಬಲ್ ವಿದೇಶಿಲು ಬಂದು ಲೆತೊನುವೆರು ಪಂಡಿತ್ತಂಡ ಡಬಲ್ ಪೂಜೆರ್ಲ ಆದುಲ್ಲರು. ಡಬಲ್ ಕಿರೀಟಧಾರಿಲ ನಿಕುಲಾದುಲ್ಲರು. ನಿರಾಕಾರಾಯನ ಬಾಬಾ ಆಪುಜೆರು. ಕೆಲವೊಂಜಿ ಕಡೆಟ್ ಭಕ್ತಿ ಜನಕುಲು ಶಿವನ ಪ್ರತಿಮೆಗೆ ಕಿರೀಟವನ್ನು ದೀಪೇರು. ದಾಯಕ ಪಂಡ ಕಿರೀಟಧಾರಿಯಾದ ಮಲ್ತುದೇರು ಆಯ್ನೆರ್ದವರ. ಕೆಲವೊಂಜಿ ಕಡೆಟ್ ಕಿರೀಟವನ್ನು ತೊಜ್ಜಿಪೇರು. ಅಂಡ ಬಾಬಾ ಏಪಗುಲ ರತ್ನೋರ್ದು ಶೃಂಗರಿತ ಚಿನ್ನ ಬೊಳ್ಳಿದ ಕಿರೀಟಧಾರಿಲ ಆದು ಪೂಜೆರು. ದೇಪಂಡ ಕಿರೀಟಧಾರಿ ಆಪುನಿ ಪ್ರತ್ಯಕ್ಷಡು ಮಸ್ತಕಡು ಐತಮಿತ್ತು ನಿರಾಕಾರ ಬಾಬನ ಮಸ್ತಕ ಉಂಡೆ. ಶರೀರನ ಇಜ್ಜಿ ಪನ್ನಗ ಕಿರೀಟವನ್ನು ಧಾರಣೆ ಮಲ್ಪನಂಡಲ ಇಂಚ ಆನ ಸ್ನೇಹ ಉಪ್ಪನ ಕಾರಣ ಕಿರೀಟವನ್ನು ತೊಜ್ಪದ ಉಟ್ಪೇರು. ಬಾಬಾ ಜೋಕ್ಲಿನ ಬಾಬರ್ದುಲ ದುಂಬುದಿ ಒಂದುಲ್ಲೇರು. ನನ ಖುಷಿ ಅಂಚನೆ ಈತ್ ಶ್ರೇಷ್ಠ ಸ್ಮೃತಿ ಉಪ್ಪುಂಡೆ. ಬಾಪ್ತಾದಾಗ ತನ್ನ ಜಯಂತಿನ ಆಚರಣೆ ಮಲ್ಪನ ಖುಷಿ ಇಜ್ಜಿ ಅಂಡ ನಿಕ್ಲೆ ಮಾತ ಜಯಂತಿಲ ಆಪನ ಕಾರಣ ಖುಷಿ ಉಂಡು. ದೇಪಂಡ ಬಾಬಾ ಒರಿಯೇ ಎಂಚಿನೆಲ್ಲ ಮಲ್ಪೆರೆಗೆ ಸಾಧ್ಯ ಇಜ್ಜಿ. ಅಂಚನೆ ನಿಕ್ಲು ಒರಿಯೇ ಎಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಕೆಲವು ಜೋಕ್ಲಿಗೆ ಕೆಲವೊಂದ್ಸರಿ ಯಾನೇ ಮಲ್ಪನ ಅದುಲ್ಲೆ ಪನ್ಪುನ ಬತ್ತು ಬಿಡ್ಪುನು. ಅಂಡ ಬಾಬಾ ಇಜ್ಜಿ ಅಂದರೆ ಸಫಲತೆ ಸಿಕ್ಕುಜ್ಜಿ. ಅಂಚ ಅಂದು ಬಾಬಾ ಒರಿಯೇ ಎಂಚಿನೆಲ್ಲ ಮಲ್ಪೆರಲ ಸಾಧ್ಯ ಇಜ್ಜಿ. ಅವೇ ರೀತಿ ಕೇವಲ ಜೋಕುಲು ಸಹ ಎಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾದ ದಾಂಡಲ ಜೋಕುನೊಟ್ಟಿಗೆ ಮಿಲನ ಆಚರಣೆ ಮಲ್ಪೆರೆ ಸಾಕಾರಡು ಆದುಪ್ಪು ಅತ್ತಂಡ ಆಕಾರಡು ಆದುಪ್ಪು ಐಕಾದು ಬ್ರಹ್ಮನ ಆಧಾರನು ದೇತನೊಡಾಪುಂಡು. ಬ್ರಹ್ಮ ಬಾಬಾ ಇಜ್ಜಿ ಅಂದರೆ ಇಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮಾಧ್ಯಮ ಇಜ್ಜಿ ಅಂದರೆ ಸಾಕಾರ ಮಿಲನ ಆಚರಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐದವರ ಜೋಕುಲೊಟ್ಟಿಗೆ ಬಾಬಾಗುಲ ಏತೊಂಜಿ ಪ್ರೀತಿ ಉಂಡು. ಬೊಕ್ಕ ಜೋಕುಲೆಗ್ ಬಾಬನ ಜೊತೆ ಉಂಡೆ. ಒರಿ ಇಜ್ಜಿ ಅಂದರೆ ಒರಿಯಾಗ ಎಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ಬಾಬನು ಬರಿಕದಿ ಓಡಾಂಡು ಜೊತೆಟ್ ಇಜ್ಜಿ ಅಂದೆತ್ತಂಡ ಒರಿಯೇ ದಾದಾಂಡಲ ಮಲ್ಪೆರೆ ಸಾಧ್ಯನೇ. ಬಾಬಾ ಮಲ್ಪೆರೆ ಸಾಧ್ಯನೇ. ಬಾಬಲ ಸಹ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐದವರ ಇಂದು ಬಾಬಾ ಬೊಕ್ಕ ಜೋಕುಲು ಜೊತೆಗೆ ದಿವ್ಯ ಜನ್ಮವನ್ನು ಪಡೆಪುನಿ. ಜೊತೆಗೆ ವಿಶ್ವ ಪರಿವರ್ತನೆ ಮಲ್ಪುನಿ. ಅಂಚನೆ ಜೊತೆ ತಮ್ಮ ಮಧುರ ಇಲ್ಲಗ ಪೋಪುನಿ. ಇಂದು ಡ್ರಾಮದ ಅವಿನಾಶಿ ನೋಂದಣಿಯಾದುಂಡು. ಇಂದಿನ ಏರ್ಲ ಸಹ ಬದಲಾವಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐತಮಿತ್ತು ಈ ನೋಂದಣಿ ಎಡ್ಡೆ ಉಂಡತ್ತೆ ಪ್ರಿಯವಾದುಂಡತ್ತೆ. ಅಂಚಂದು ಇನಿ ಮಾತ್ರಲ ಬಾಬನ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರೆ ಬೈದರ ಅತ್ತು ನಿಖಲ್ನಲ್ಲೇ ಬಾಬಾ ನಿಖಲ್ನೇ ಪನ್ಪರ ಜೋಕುಲು ಬಾಬನ ಜನ್ಮದಿನವನ್ನು ಆಚರಣೆ ಮಲ್ಪೆರೆ ಏಪಲ ಪನ್ಪುಜೇರು. ಇನಿ ದಿವ್ಯ ಅವತರಣೆ ಇದಕ್ಕೆ ಶಿವ ಜಯಂತಿ ಅತ್ತನ ಶಿವರಾತ್ರಿ ಪಂದು ಪನ್ಪೇರು. ಏತೊಂಜಿ ಆತ್ಮಗಾದು ಸ್ನೇಹಮಯ ಸುಖಮಯ ಆಚರಣೆಯಾದುಂಡು. ಇಂಚಿನ ಶಿವ ಜಯಂತಿ ಸತ್ಯುಗೊಟ್ಲ ಆಚರಣೆ ಆಪುಜಿ. ಆತ್ಮ ಜಯಂತಿನ ಆಚರಣೆ ಮಲ್ಪುಂಡು. ಅಂಡ ಈ ಸಮಯಡು ಆತ್ಮ ಪರಮ ಆತ್ಮನ ಜಯಂತಿದ ಆಚರಣೆ ಆದುಪುಂಡು. ಇಡೀ ಕಲ್ಪೋಡ್ಲ ಇಂಚಿನ ಭಿನ್ನ ಅಂಚನೆ ಪ್ರಿಯವೈನ ಅದ್ಭುತವೈನ ಜಯಂತಿ ಇಂದು ಒಂಚೇ ಸಮಯಡು ಬಾಬನ ಜಯಂತಿ ಅಂಚನೆ ಜೋಕುಲನ ಜಯಂತಿಲ ಒಟ್ಟಿಗೆ ಆಪುಂಡು. ಈ ರೀತಿಯೇ ಪಾಂಡಲ ಆಪುಂಡೆ. ಒಂಜಿ ವೇಳೆ ದಿನಾಂಕಲ ಒಂಜೇ ಆದುಪ್ಪು ವರ್ಷದ ಅತ್ತಂಡ ತಿಂಗೊಳ್ದ ಅತ್ತಂಡ ದಿನಾಂಕದ ಅಂತರವಾದುಪುಂಡು. ಅಂಡ ಈ ಅವತರಣೆ ದಿನ ಏತೊಂಜಿ ಅದ್ಭುತವಾದುಂಡು. ಇಂದೆಟ್ಟು ಬಾಬಾ ಬೊಕ್ಕ ಜೋಕುಲನ ಜಯಂತಿ ಒಟ್ಟೊಟ್ಟಿಗೆ ಆಚರಣೆ ಮಲ್ಪೊಡಾಪುಂಡು. ಈ ನೆನಪಾರ್ಥ ದಿನತ್ತಾನೆ ವಿಶೇಷವಾದ ಭಕ್ತರ್ಲ ಸಹ ರಡ್ಡು ವಿಶೇಷತೆಯದ ಆಚರಣೆ ಮಲ್ಪೇರು. ಆ ರಡ್ಡು ವಿಶೇಷತೆಯು ಒಂಜಿ ವಿಶೇಷತೆ ಅದನ್ನು ವೃತಧಾರಣೆ ಮಲ್ಪೇರು. ಅಂಚೆನಿಂದ ಅನುಂಜಿ ಸ್ವಯಂನು ಸಮರ್ಪಣೆ ಮಲ್ಪಂದೆ ಬೇತೆ ಒವ್ವಾಂಡಲ ಬಲಿ ಕೊರ್ಪೇರು.
ಐನರ್ದವರ ಬಲಿ ಕೊರ್ಪುನಿ ಅಂಚೆನೆ ವ್ರತ ಧಾರಣೆ ಮಲ್ಪುನಿ ಇಂದು ರಡ್ಡು ಈ ದಿನದ ವಿಶೇಷತೆ ಆದುಂಡು. ಮಸ್ತ್ ಪ್ರಕಾರದ ವ್ರತ ಧಾರಣೆ ಮಲ್ಪಿರು. ಕೆಲವರು ಭೋಜನದ ವ್ರತ ಮಲ್ಪಿರು, ಕೆಲವರು ಜಾಗರಣೆ ಮಲ್ಪಿರು, ಕೆಲವರು ದೂರ ದೂರದ್ದು ಪಾದಯಾತ್ರೆದ ವ್ರತ ಮಲ್ಪಿರು. ಏತೆ ಸುಸ್ತ ಅಂಡಲ ಸಹ ವ್ರತನು ಪೂರ್ಣ ಮಲ್ಪಿರು. ಐಕಾದ ಏತೆ ದಿನ ಅಂಡಲ ಆವಡು ಏತೆ ಸಮಯ ಅಂಡಲ ವ್ರತನು ಮಾತ್ರ ಬುಡುಪುಜೆರು. ಅಂಚಂದು ಈ ನೆನಪಾರ್ತನು ಏರೆಡ್ದಲ ಕಾಪಿ ಮಲ್ತದೇರು. ನಿಖಿಲ್ ನಾವು ಬ್ರಾಹ್ಮಣ ಜೀವನದ ವ್ರತ ಆದುಂಡು ಬೊಕ್ಕ ಭಕ್ತರು ನಾವು ಒಂಜಿ ದಿನದ ವ್ರತ ಆದುಂಡು. ನಿಖುಲು ಸಹ ಬ್ರಾಹ್ಮಣ ಜನ್ಮ ಅತ್ತನ ದಿವ್ಯ ಜನ್ಮನು ಪಡೆಯೋಡಾಂಡು ಅಪಗ ವಾ ವ್ರತನು ದೆತುನೊಡಾಂಡು. ಸದಾ ಅಜ್ಞಾನ ನಿದ್ರೆರ್ದು ಜಾಗರಣೆದ ವ್ರತನು ದೆತುನೊಡಾಂಡತ್ತೆ. ಅತ್ತು ಒಂತೆ ಒಂತೆ ನಿದ್ರೆನು ಮಲ್ಪುರೆ ಮಲ್ಪ ಪನ್ಪನ ವ್ರತ ದೆತುನೊಡಾಂಡೆ. ಅತ್ತು ಒಂತೆ ಒಂತೆ ನಿಖುಲು ಮಾತೆಲ್ಲ ಸಹ ಜಯಂತಿ ಶಿವ ಜಯಂತಿ ಅತ್ತನ ದಿವ್ಯ ಜನ್ಮದನಿ ಜಾಗರಣ ವ್ರತನು ದೆತೊಂದುಲ್ಲರ. ಆಯ್ನೆಡ್ದವರ ಭಕ್ತಿರ್ಲ ಸಹ ನೆನಪಾರ್ಥದ ರೂಪೋಡು ಜಾಗರಣೆ ಮಲ್ಪಿರು. ಬೊಕ್ಕ ನಿಖುಲು ಮಾತೆರ್ಲ ಶುದ್ಧ ಭೋಜನದ ವ್ರತನು ದೆತೊಂಡಿನ ಕಾರಣ ಭಕ್ತಿರ್ಲ ಸಹ ಇಂಚಿನನೆ ಆಂಡಲ ರೋಗಿ ಆದಿತ್ತನಲ ಅನ್ನದ ವ್ರತನು ಬುಡುಪುಜೇರು. ಅಂಚಂದ ನಿಖುಲು ಮಾತೆರ್ಲ ಮನಸ್ಸುಡು ಶರೀರದ ಎದುರುಡು ಪರಿಸ್ಥಿತಿಲೆ ಬತ್ತಿನಲ ವ್ರತನು ಭಂಗ ಮಲ್ಪರ್ದಾನೆ ಏರ್ಲ ಸಹ ತೂಪುಜೇರು. ತಿನ್ಕ ಒಂತೆ ಸೇವೆನು ಮಲ್ಪುಗ ಈ ರೀತಿ ಮಲ್ಪರ ನಿಖಿಲ್ನ ನಿಯಮನು ಪರಿಪಕ್ವ ಆದು ದೀವೊಂದುಲ್ಲರತ್ತೆ ಅತ್ತನ ಕಚ್ಚ ಆದುಲ್ಲರ. ಕೆಲವೊಂದ್ಸರಿ ತಿನ್ಪುನೇನು ತೂವೊಂದು ಒಂತೆ ಮನಸ್ಸಾಪುಂಡೆ ಒಂಜೇ ರೀತಿದ ಆಹಾರ ಸೇವನೆ ಮಲ್ತೊಂದು ಕೆಲವೊಂದ್ಸರಿ ಭಿನ್ನವೈನ ತಿನಿಸುನು ತಿನ್ನೆರೆಗ್ ಮನಸ್ಸಾಪುಂಡೆ ಎಡ್ಡೆ ವಿಷಯ. ಇಂದೆಟ್ಟು ಅಮೇರಿಕಾ, ಆಸ್ಟ್ರೇಲಿಯಾ, ಯುರೋಪು, ಏಷ್ಯಾ ಬೊಕ್ಕ ರಷ್ಯಾದಗಳು ಮಾತೆಲ್ಲ ಪರಿಪಕ್ವ ಆದುಲ್ಲರತ್ತೆ ಅತ್ತು ಒಂತೆ ಒಂತೆ ಪರಿಪಕ್ವ ಆದುಲ್ಲರ. ಅಂಚಂದು ಡಬಲ್ ವಿದೇಶಿ ಮಾತೆಲ್ಲ ಉತ್ತೀರ್ಣ ಆದುಲ್ಲರ ಬೊಕ್ಕ ಭಾರತದ ಅಂಚಿನಕುಲು ಉತ್ತೀರ್ಣ ಆದು ಕೊಡ್ಪರ. ಭಾರತದಕ್ಲೆಗಂತೂ ಸಹಜವಾದುಂಡು ಡಬಲ್ ವಿದೇಶಿಲೆಗ್ ಡಬಲ್ ಪರಿಶ್ರಮಲ ಉಂಡು ಆಂಡ ಉತ್ತೀರ್ಣ ಆಪುನೆಕ್ ಶುಭಾಶಯಲು. ಒಂಜಿ ಜಯಂತಿದ ಶುಭಾಶಯಲು ನನಂಜಿ ಉತ್ತೀರ್ಣ ಆಪುನ ಶುಭಾಶಯಲು ಕುಡೊಂಜಿ ಏಪ್ಪುಗುಲ ಏರುಪೇರುಡು ಬರ್ರೆ ಬಲ್ಲಿ ಸದಾ ಅಚಲ ಆದುಪ್ಪೊಡು. ಇಂದೆಟ್ಟು ಉತ್ತೀರ್ಣ ಆದುಲ್ಲರ ಇಂದೆಟ್ಟು ಎಂಚಿನ ಮಲ್ಪಡು ಕೆಲವೊಂದ್ಸರಿ ಪಣದು ಬುಡ್ಪರ. ಇನಿ ಬಾಪ್ತಾದ ಡಬಲ್ ವಿದೇಶಿಗಾದ ಮಸ್ತ್ ರಮಣೀಕ ಭಾಷೆನಿ ಮರ್ಜಿ ಮಲ್ತಿರು ದಯಪಂಡ ಡಬಲ್ ವಿದೇಶಿಲು ಖುಷಿ ಆದುಪ್ಪುನಿ ಮಸ್ತ್ ಇಷ್ಟಪಡ್ಪಿರತ್ತೆ. ಎಂಚಿನ ಆಂಡಲ ಆವಡು ಒಂತೆ ಎಂಜಾಯ್ ಇಪ್ಪೊಡು ಶಾಂತಿ ಪಂದು ಎಂಚೊಪ್ಪುನಿ. ಇಂದೆಕ್ಕಾದ ಬಾಪ್ತಾದ ಶಿವರಾತ್ರಿ ಪಂದು ಈ ಶಬ್ದದ ದೃಢ ವ್ರತನು ಮಾತೆರ್ದುಲ ಮಲ್ಪವಿರು. ವ್ರತನು ದೆತೊಂಡ್ರೆಗಾದು ತಯಾರುಲ್ಲರ ಅತ್ತು ಏಪ ಕೇನುವರು ಅಪಗ ಮಾತ್ರ ಪನ್ಪರ. ಇಂದುವಂತೂ ಒಂತೆ ಒಂತೆ ಕಷ್ಟ ಉಂಡು ಸುರುಸುರುಕು ಕಷ್ಟ ಪರಿಶ್ರಮ ಶಬ್ದನು ಸಂಕಲ್ಪುಳ್ಳ ಕನಪುಜರು. ಈ ವ್ರತ ದೆತೊಂಡ್ರೆಗಾದು ತಯಾರುಲ್ಲರ ಇಂದೆಟ್ಟು ಬಾಪ್ತಾದ ತೂಯರು ಏಪ ಸಂಕಲ್ಪುಡು ದೃಢತೆ ಉಪ್ಪುಂಡು ಅಡೆಮುಟ್ಟಗ ಸಫಲತೆ ಆಪುಜಿ. ಸಫಲತೆ ಆಪುನ ಆಂಡ ದೃಢ ಆದು ಪೂಜೆ ಪಂಡಿತ್ತನ ಬಲಹೀನತೆ ಬರ್ಪುಂಡು. ಮಸ್ತ್ ಬಲಹೀನತೆ ಶಬ್ದನು ಪನ್ಪೆರು ಎಂಚಿನ ಮಲ್ಪಡು ಎಂಚಿನ ಇತ್ತೆರ್ದು ಎಂಚಿನ ಪಂಡ್ರೆ ಬಲ್ಲಿ ಅಂಡ ಬದಲಾದ ಎಂಚಿನ ಪನ್ಪರು ರಾಪುನಿ ಏಪ ಎಂಚಿನ ಪನ್ಪುನ ಶಬ್ದ ಬರ್ಪುಂಡು ಅಪ್ಪಗ ಬ್ರಾಹ್ಮಣ ಶಬ್ದಕೋಶಡು ಎಂಚಿನ ಪನ್ಪುನಿಗೆ ಬದಲಾದ ರಾಪನ ಶಬ್ದ ಉಂಡು. ನನೊಂಜಿ ಶಬ್ದದಾದ ಉಂಡು ಪನ್ಪರು ದೇಗ್ ಇಂದು ದಾದ ಮಲ್ಪರು ಬಾಯಿ ಸದಾಕಾಲುಗಾದ ಬೀಳ್ಕೊಡುಗೆ ಮಲ್ಪರ ಆತು ಒಂತೆ ಸಮಯಗಾದೆ. ಕುಡೊಂಜಿ ಶಬ್ದದಾದ ಪನ್ಪರು ಎಂಚ ಇಪ್ಪೋಳು ಇಪ್ಪರೆ ಬಲ್ಲಿ ಇಂಚ ನೋ ಪಂಡೆಡ ತೆರಿದಿನಕುಲು ಏಪ ತ್ರಿಕಾಲದರ್ಶಿ ಆದುಲ್ಲರು ತಿಳುವಳಿಕೆ ಇಪ್ಪು ನಕುಲು ಆದುಲ್ಲರು ಪಂಡಿತ್ತಂಡ ಎಂಚ ಪಂದು ಪನ್ಪರ್ದಾನೆ. ಎಂಚ ಪನ್ಪುನತ ಅರ್ಥವಾದುಂಡು ಗಾಳಿ ಬರ್ಪುಂಡು ಪಂಡ ವ್ಯರ್ಥ ಚಿಂತನೆ ವ್ಯರ್ಥ ಪ್ರಿಯ ಆದುಪ್ಪುಂಡೆ ಇಂದುವೆ ಶಬ್ದದ ಕಾರಣದು ಬಲಹೀನತೆನು ಕನಪುಂಡು. ಇಂದುವೆ ಶಬ್ದಲು ವ್ಯರ್ಥದ ದ್ವಾರನು ದೆಪ್ಪುಂಡು ಏಪ ವ್ಯರ್ಥ ಸಂಕಲ್ಪದ ಕ್ಯೂ ಉಂತುಂಡು ಅಪಗ ಯೋಚನೆ ಮಲ್ಪುಲಿ ವಾ ಶಬ್ದರ್ದು ಕ್ಯೂ ಉಂತುಂಡು ದೇಗ ಆಪುಂಡು ಅತ್ತಂಡ ಎಂಚ ಆಪುಂಡು ಇಂದು ದೇಗ ಆಂಡು ಮೊಕ್ಕಳು ದೇಗ ಪಂಡೇರು ಇಂದು ದೇಗ ಮಲ್ಪುನಿ ಎಂಚ ಮಲ್ಪುನಿ ಇಂದುವೇ ಶಬ್ದರ್ದು ಕ್ಯೂ ಉಂತುಂಡು ಅತ್ತೆ ಅಂಚ ಅಂದು ಬಲಹೀನತೆದ ಅತ್ತಂಡ ವ್ಯರ್ಥ ಸಂಕಲ್ಪದ ದ್ವಾರ ಇಂದುವೇ ಶಬ್ದ ಆದುಂಡು. ಇಂದನು ಶಬ್ದಕೋಶಡು ಪರಿವರ್ತನೆ ಮಲ್ತು ಬಿಡ್ಲೆ ಐದು ಬೊಕ್ಕ ಎಂಚಿನ ಆಪುಂಡು ನಿಕುಲ ಪರಿವರ್ತನೆ ಆದು ಬಿಡ್ಪರತ್ತೆ. ಐನಿರ್ದವರ ಭಕ್ತರು ನಿಖಿಲಿನ ಕಾಪಿ ಮಲ್ತೊಂದುಲ್ಲೇರು. ನಿಖಿಲ್ ನಾವು ಬೇಹದ್ದದ ಪಾತ್ರ ಆದುಂಡು ಅಕಲ್ ನಾವು ಕಲ್ಪದ ಅಲ್ಪಕಾಲದ ರೂಪೊಡು ನೆನಪಾರ್ತೊಂದು ಒಂದುಲ್ಲೇರು. ಅಂಚಾಂದು ಈ ದೃಢ ವ್ರತಂದೀಪುನನೇ ಶಿವ ಜಯಂತಿ ಅತ್ತಂಡ ಶಿವರಾತ್ರಿ ಆಚರಣೆ ಮಲ್ಪುನೆ. ಆಚರಣೆ ಮಲ್ಪುನೆತ ಅರ್ಥ ಅಂಚೆನೇ ಆಪುನ ಆದುಂಡು. ಇಂದೆತ ಹೊರತು ಕೇವಲ ಕೇಕ್ ಕಟ್ಟು ಮಲ್ಪರು ದೀಪನು ಬೆಳಗಿಸವನೇ ಆಚರಣೆ ಮಲ್ಪುನತ್ತು. ಈ ಮನೋರಂಜನೆ ಅವಶ್ಯ ಉಂಡು.
ಅಂಡ ದೇತ ಜೊತೆ ಜೊತೆಗೆ ಕೆಲವೊಂಜೇನು ಸಮಾಪ್ತಿ ಮಲ್ಪೊಡು ಅಂಚನೆ ಕೆಲವೊಂಜಿ ಜಾಗೃತ ಮಲ್ಪೊಡು ಆಪುಂಡು. ಒಂಜಿ ಕಡೆ ದೀಪ ಹತ್ತಂಡ ಮೊಂಬತ್ತಿನ ಬೆಳಗಿಸವರು ನನಂಜಿ ಕೇಕ್ ಕಟ್ಟು ಮಲ್ಪರು ಕುಡೊಂಜಿ ಧ್ವಜಾರೋಹಣ ಮಲ್ಪರು. ನಾಲ್ನೆತ್ತ ಪದ್ಯನು ಪನ್ಪರು ಐನೆತ್ತ ನೃತ್ಯನು ಮಲ್ಪರು ಕುಡದಾದ ಮಲ್ಪರು ಚೀಪೆನು ಪಟ್ಟರು. ಅಂಚನೆ ನಿಕುಲು ತಿನ್ಪರು ಅಂಚನೆ ಇತ್ತೆ ಈ ಆಜಿ ಪಾತೆರನೇ ಮಲ್ಪೊಡಾಪುಂಡು. ಸುರುಕಾದು ತಮ್ಮ ಮನಸ್ಸುಡಿತ್ತೆ ದೃಢತೆದ ಮೂಲಕ ಸಫಲತೆಯನ್ನು ಪಡೆಯೋಡಾಪುಂಡು. ಪನ್ಪನ ದೃಢ ಸಂಕಲ್ಪದ ದೀಪನು ಬೆಳಗಿಸಲೆ ತೂಕ ಗೊತ್ತುಜ್ಜಿ ಪಂಟ್ರವಲ್ಲಿ ಆವಡೆ ಆಪುಂಡು. ಆವಡೆ ನಾನಾ ಶಬ್ದ ಪೆರವಲ್ಲಿ ಕುಡೊಂಜಿವ ಕೇಕ್ನು ತುಂಡು ಮಲ್ಪರು ಇಡೀ ಕೇಕ್ ತಿನಿಯರಗಾಬುದುಪ್ಪುಜಿ ತುಂಡು ಮಲ್ತದು ತಿನ್ನೋಡಾಪುಂಡು. ಅಂಚನೆ ಎಂಚಿನೆಲ್ಲ ತುಂಡು ಮಲ್ಪರು ಸಂಪನ್ನ ಆಪುನೆತ್ತು ಅತ್ತಂಡ ಸಂಪೂರ್ಣ ಆಪುನೆಟ್ಟು ಸಂಕಲ್ಪೊಡ್ಲ ಓ ಮಾತ ಆಚರಣೆಗಳುಂಡ ಐನು ಇತ್ತೆರ್ದೆ ತುಂಡು ಮಲ್ಪುಲೆ ಸಮಾಪ್ತಿ ಅದು ಬುಡಾಡು. ಓ ಮಾತ ಬಲಹೀನತೆಲುಂಡು ಐಕೆ ಬದಲಾದ ಶಕ್ತಿ ಧಾರಣೆ ಮಲ್ಪುನ ಕೇಕ್ ಬಾಯ್ಡು ಪಾಡೊನ್ಲೆ ಸುರುಕು ತುಂಡು ಮಲ್ಪುಲೆ ಐದುಕ ಸ್ವೀಕಾರ ಮಲ್ಪುಲೆ ತೆರಿಂಡೆ ಏಪ ಧ್ವಜಾರೋಹಣ ಮಲ್ಪರು ನೆನಪಾರ್ಥ ರೂಪೊಡು ಈ ಧ್ವಜಾರೋಹಣ ಮಲ್ಪರು ಅಂಡ ತಮ್ಮ ಹೃದಯಡು ಪ್ರತಿ ಸಂಕಲ್ಪ ಪಾತೆರ ಅಂಚನೆ ಕರ್ಮದ ಮೂಲಕ ಸದಾ ಬಾಬನ್ ಪ್ರತ್ಯಕ್ಷಗೊಳಿಸೋನ ಧ್ವಜನು ಹೃದಯಡು ಧ್ವಜಾರೋಹಣ ಮಲ್ಪರು. ಬಾಬನ್ ಪ್ರತ್ಯಕ್ಷ ಮಲ್ಪಂಟು ಒವ್ವೇ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮ ಆಚರಣೆ ಆಪುಂಡು ಅಂಚಿನ ಉಲ ಆಯರ ಬಲ್ಲಿ ದೇಪಂಡ ಮಾತೆರ್ನ ಹೃದಯಡ್ಲ ಬಾಬನ ಸ್ನೇಹದ ಕಾರಣ ಇಂದುವೆ ಸಂಕಲ್ಪ ಉಂಡು ಬಾಬನ್ ಪ್ರತ್ಯಕ್ಷ ಮಲ್ಪೊಡು ಅಂಚಂದು ಎಂಚ ಮಲ್ಪರು. ತಮ್ಮ ಸಂಕಲ್ಪ ಪಾತೆರ ಅಂಜನೆ ಕರ್ಮದ ಮೂಲಕ ಸದಾ ಹೃದಯಡು ಪ್ರತ್ಯಕ್ಷ ಮಲ್ಪನ ಧ್ವಜಾರೋಹಣ ಅಂಚನೆ ಸದಾ ಖುಷಿಯಾಪುನ ನರ್ತನ ಮಲ್ಪರು. ಕೆಲವೊಂದ್ಸರಿ ಖುಷಿ ಕೆಲವೊಂದ್ಸರಿ ದುಃಖಿ ಇಂಚಾಯರ ಬಲ್ಲಿ ಏಪ ಇಂಚಾಪರು ಆ ಸಮಯಡ್ಲ ನಿಕುಲೊಟ್ಟಿಗೆ ಭಾವಚಿತ್ರನು ದೆತೊನ್ಲೆ ಕುಡ ಏಪ ಖುಷಿಯಾದುಪ್ಪರೋ ಅಪಗಲ ಭಾವಚಿತ್ರನು ದೆತೊನ್ಲೆ ಐದು ಬೊಕ್ಕ ರಡ್ಡು ಭಾವಚಿತ್ರನು ಜೊತೆಗುದಿಲೆ ಐದು ಬೊಕ್ಕ ಹೂ ಎಡ್ಡುಂಡು ಎಂಕುಲು ಇಂದು ಆದುಲ್ಲೇನೆ ಅತ್ತು ಅವು ಆದುಲ್ಲೇನೆ ಪನ್ಪುನೇನು ತೂಲೆ ಸದಾ ಖುಷಿಯಾದು ಪುನಃ ಹರ್ಷಿತವೈನ ನೃತ್ಯ ಮಲ್ಪಲೆ ಇಂಚಿನ ಆವಡು ಏ ರೇತೆ ಖುಷಿಯನ್ನು ಕಳೆಯೋನಾಡು ಅತ್ತಂಡ ದೆತೊನಾಡು ಪ್ರಯತ್ನನೇ ಮಲ್ಪಾಡು ದೇಪಂಡ ಮಾಯೆ ಎರ್ನಾಂಡಲ ಮೂಲಕನೇ ಮಲ್ಪೌಂಡು ಅತ್ತೆ ಎಂಚಿನನೇ ಆವಡು ಈ ರೇತೆ ಒವ್ವೆ ಪ್ರಕಾರಡು ಖುಷಿ ಕಡಿಮೆ ಮಲ್ಪುನ ಅತ್ತಂಡ ಖುಷಿನು ಒಯ್ದೆತೊಂಡ ಪ್ರಯತ್ನನೇ ಮಲ್ಪಡ ಅಂಡ ಓಡೆ ಮುಟ್ಟ ಬದುಕುದುಪ್ಪುನ ಅಡೆ ಮುಟ್ಟ ಖುಷಿ ಆದುಪ್ಪುಡು ಇಂದೆತ ಪರಿಪಕ್ವ ಬ್ರತನು ದೆತೊನೊಡಾಪುಂಡು. ವಿಲ್ ಪವರ್ ಉಂಡತ್ತೆ ಏರ್ನ ಕೈತಲು ವಿಲ್ ಪವರ್ ಉಂಡು ಅಕುಲು ಎಂಚಿನ ಅಂಡಲ ಮಲ್ಪಾಡು ಒಂಜು ವೇಳೆ ನಿಕುಲು ಮಾಸ್ಟರ್ ಸರ್ವಶಕ್ತಿ ಅಂತೆರೆ ಮಲ್ಪರು ಸಾಧ್ಯ ಇಜ್ಜಿಂದಿತ್ತಂಡ ಬೊಕ್ಕ ಏರು ಮಲ್ಪರು ಬೇತೇರಂಡಲ ಉತ್ಪನ್ನ ಆಪೆರೆ ಹತ್ತು ನಿಕುಲೆ ಆದುಲ್ಲರ ಮಾಲೆದ ಮಣಿಕುಳ್ಳು ಸಹ ನಿಕುಲೆ ಆವಡು ಅತ್ತಂಡ ಬೇತೆಕ್ಲನ್ನು ನಿರೀಕ್ಷೆ ಮಲ್ತೊಂದುಲ್ಲರ ಸುರುಕು ದರ್ಜೆ ಫಸ್ಟ್ ಡಿವಿಸಂಡ್ ಬರ್ಪುನಕ್ಲತ್ತೆ ಅತ್ತು ಸೆಕೆಂಡ್ ಪೋಪರ ಅಂಚಾಂದು ಈ ದೃಢ ಸಂಕಲ್ಪ ಪಂಡ ಬ್ರತಂದಿಲೆ ಓಡೆ ಮುಟ್ಟ ಜೀವಂತ ಆದುಪ್ಪನೋ ಅಡೆ ಮುಟ್ಟ ಖುಷಿ ಆದುಪ್ಪೋಡು ಅಂಚನೆ ಏರು ಖುಷಿ ಆದುಪ್ಪೇರು ಅಕುಲು ಖುಷಿತ ಮಿಠಾಯಿನ ಪಟೊಂದುಪ್ಪೇರು ಈ ಸ್ಥೂಲ ಮಿಠಾಯಿ ಉಂಡು ಕೇವಲ ಬಾಯಿ ಚೀಪೆ ಆಪುಂಡು ಬೊಕ್ಕ ಇಂದೆರ್ದು ಮನ ತನು ಹೃದಯ ಮಾತಲ ಖುಷಿ ಆದುಬಿಡ್ಪುನು ಅಂಚಾಂದು ಈ ಮಿಠಾಯಿನ ಪಟ್ಟೊಡಾಪುಂಡು ಬೊಕ್ಕ ಸದಾ ವಾ ಪದ್ಯನು ಪನ್ಪರು ಮೀಠಾ ಬಾಬಾ ಪ್ಯಾರಾ ಬಾಬಾ ಮೇರಾ ಬಾಬಾ ಇಂದೇ ಪದ್ಯನು ಪನ್ಪರತ್ತೆ ಸದಾ ಈ ಪದ್ಯನು ಸತವಾದ ಮೊಲಗೊಂದುಪ್ಪಡು ಶಕ್ತಿ ಕಡಿಮೆ అయిన ಕೂಡಲೇ ಈ ಪದ್ಯ ಉಂತು ಬುಡ್ಪುನು ಪನ್ಪರ ಉಂತುದು ಬುಡ್ಪುಂಡು ಪನ್ಪಲೆಕಾಯರ ಬಲ್ಲಿ ಏಪ ಬ್ಯಾಟರಿ ನಿಧಾನ ಆದುಪ್ಪುಂಡು ಅಪಗ ಎಂಚ ಪದ್ಯನು ಪನ್ಪರ ಪನ್ಪುನ ತೆರಿದನೆ ಮಾತೆರೆಗ್ಲ ಇಂದೇತ ಅನುಭವ ಅಂತೂ ಉಂಡತ್ತೆ ಬೊಕದಾದ ಆದುಪ್ಪುಂಡು ಎನ್ನಕ್ಲಂತೂ ಬಾಬಾ ಆದುಲ್ಲಿರು ಎನ್ನಕ್ಲಂತೂ ಪನ್ಪುನ ಬರ್ಪುಂಡೆ ಕೇವಲ ಎನ್ನ ಬಾಬಾ ಪನ್ಪುಜರು ಎನ್ನಾರಂತೂ ಬಾಬಾ ಮಿಕ್ಸ್ ಆಂಡತ್ತೆ ಬ್ಯಾಟರಿ ನಿಧಾನವಾದ ಧ್ವನಿ ನಿಧಾನವಾದ ಬರ್ಪುನು ಬೊಕ್ಕ ಐಟ್ ಎನ್ನಾರಂತೂ ಶಬ್ದ ಸೇರ್ಪಡೆ ಅದು ಬಿಡ್ಪುನು ಪಂಡ ಎನ್ನ ಆರು ಪಂಡದು ಎನ್ನ ಬಾಬಾ ನಸೆ ಎನ್ನ ಬಾಬಾ ಪನ್ಪುನ ನಸೆಟತ್ತು ಎನ್ನಾರು ಉಳ್ಳಿರು ಬಂದು ಬಾಬಾ ಇಂಚಪ್ಪೊಡು
ಅಂಚಂದು ಶಿವರಾತ್ರಿ ಆಚರಣೆ ಮಲ್ಪರ ಪಂಡಿತನು ಈ ದೃಢ ವ್ರತನು ದೀಪುನಿ ಇಂಚಿನ ಶಿವರಾತ್ರಿ ಆಚರಣೆ ಮಲ್ತನಲ್ಲ ಅತ್ತು ಯೋಚನೆ ಮಲ್ತಿ ಬೊಕ್ಕ ಉತ್ತರ ಕೊರ್ಪರ ಎಡ್ಡೆ ವಿಷಯ ಮಸ್ತ್ ಬುದ್ಧಿವಂತರಾದುಲ್ಲರು ಇತ್ತೆತ್ತೆ ಚಿಂತನೆ ಮಲ್ತು ಬಿಡಿಯರು ಡಬಲ್ ವಿದೇಶಿ ಆದುಲ್ಲರು ಐನರ್ದವರ ಡಬಲ್ ಬುದ್ಧಿವಂತರಾದುಲ್ಲರು ಎಡ್ಡೆ ವಿಷಯ ಡಬಲ್ ವಿದೇಶಿಲು ಮಧುಬನಟು ವಾ ವಿಶೇಷ ಸೇವೆಯನ್ನು ಮಲ್ತೇರು ಎಂಚಿನ ಮಲ್ತೊಂದುಲ್ಲೇರು ಬ್ರಹ್ಮ ಬಾಬನ್ ಪ್ರತ್ಯಕ್ಷ ಗುರಿಸಾಯರು ಸ್ಯಾಂಪಲ್ದ ಕಾರ್ಯಕ್ರಮನು ಆಚರಣೆ ಮಲ್ತೇರು ಸ್ಟ್ಯಾಂಪುದ ಕಾರ್ಯಕ್ರಮನು ಆಚರಣೆ ಮಲ್ತೇರು ವಿಶೇಷ ಯೋಗನು ಮಲ್ತರತ್ತೆ ಶಕ್ತಿಶಾಲಿ ಯೋಗನು ಮಲ್ತೇರು ಪಂಡಿತನ ವಿಘ್ನ ವಿನಾಶ ಆದುಂಡತೆ ಪಲೆ ಮಧುಬನ ನಿವಾಸಿನ ಯೋಗವಾದುಪ್ಪು ಡಬಲ್ ವಿದೇಶಿ ಆದುಪ್ಪು ಅತನ 4 ಕಡೆಟುಪ್ಪುನ ಬ್ರಾಹ್ಮಣ ಜೋಗುನ ಯೋಗಲ ಚಮತ್ಕಾರ ಮಲ್ತೆರತ್ತೆ ದೇಪಂಡ 4 ಕಡೆಟುಪ್ಪುನ ಮಾತೆಡಲ ಒಂಜಿ ಸಂಕಲ್ಪ ಒಪ್ಪುಂಡು ಬ್ರಹ್ಮ ಬಾಬನ ಪ್ರತ್ಯಕ್ಷ ಮಲ್ಪಡವು 5 ಒಕ್ಕ ಕೆಲವರು ಬಲಿಪುನ ಸೇವೆನು ಮಲ್ತೇರು ಕೆಲವರು ಮನಸ್ಸ ಸೇವೆ ಮಲ್ತೇರು ಕೆಲವರು ವಾಚ ಸೇವೆ ಮಲ್ತೊಂದುಲ್ಲೇರು ಅಂಡ ಏರ್ ಮಾತೆಲ್ಲ ಯೋಗಯುಕ್ತ ಆದಿತ್ತದು ಸೇವೆನು ಮಲ್ತೊಂದುಲ್ಲೇರು ಅಂಚಿನ ಸೇವಾದಾರನ ಸಫಲತೆಗಾದ ಶುಭಾಶಯಲು ಏತೊಂಜಿ ಖುಷಿಯಾಂಡು ದೇಪಂಡ ಬ್ರಹ್ಮ ಬಾಬನ ಜೊತೆ ಮಾತೆರೆಗಳ ಹೃದಯದ ಅತಿ ಸೂಕ್ಷ್ಮమైన ಪ್ರೀತಿ ಉಂಡು ಮಾತೆಲ್ಲ ಬ್ರಹ್ಮ ಬಾಬನ ತೂವೊಂದುಲ್ಲಾರ ಅತ್ತು ತೆರಿಯೊಂದುಲ್ಲಾರ ತೂತ ಪಂದು ಪನ್ಪರ ಅತ್ತು ತೆರಿಯೊಂದುಲ್ಲ ಪನ್ಪರ ಎಂಕುಲು ತೂವೊಂದುಲ್ಲ ಪಂದು ಏರು ಪನ್ಪರು ಅಕುಲು ಕೈ ಮಿತ್ತು ಮಲ್ಪಲೆ ಎಂಕುಲು ತೆರಿಯೊಂದುಲ್ಲ ಅಂಡ ಇತ್ತೆ ಎಂಕುಲು ತೂವೋಡು ಪನ್ಪುನಕುಲು ಕೈ ಮಿತ್ತು ಮಲ್ಪಲೆ ಒಂತೆ ಜನ ಕೈ ಮಿತ್ತು ಮಲ್ತೇರು ಎಡ್ಡ ವಿಷಯ ಅನುಭವ ಮಲ್ತೊಂದುಲ್ಲಾರ ಬ್ರಹ್ಮ ಬಾಬಾ ನಮ್ಮ ಅಪ್ಪ ದುಲ್ಲೇರು ಪನ್ಪರೇನು ಅನುಭವ ಮಲ್ಪರ ದೇಪಂಡ ಅನುಭವಲ ಸಹ ಒಂಜಿ ಕಣ್ಣಾದುಂಡು ಎಂಚ ಸ್ಥೂಲ ಕಣ್ಣಿಡ್ದು ತೂಪಾರು ಐರ್ದುಲ ಶ್ರೇಷ್ಠವೈನ ಕಣ್ಣು ದ ಅನುಭವ ನೇತ್ರವಾದುಂಡು ಅನುಭವದ ಕಣ್ಣಿಡ್ದು ತೂಂಡಲ ಸಹ ತೂತ ಪನ್ಪುನ ಪನ್ಪೇರು ಒಂಚು ವೇಳೆ ಅನುಭವನೇ ಮಲ್ತಿ ಜೀವಕ ಅವ್ಯಕ್ತ ರೂಪದ್ದು ಅವ್ಯಕ್ತ ಸ್ಥಿತಿಯ ಮೂಲಕ ತೂಯಿಜರ್ಡ ತಮ್ಮ ಪುದರ್ನು ದಾದಿನಕ್ಲೆಗೆ ನೋಟು ಮಲ್ಪರು ಅಕ್ಲು ಅನುಭವ ಮಲ್ಪುನಕುಲು ಅಂಚನೆ ಒರಿದು ಉಪ್ಪು ಕುಲ್ಯರ ಬಲ್ಲಿ ದೇಪಂಡ ಸ್ಟಾಂಪ್ ದ ಮೂಲಕ ಬೇತಕ್ಲೆಗ್ಲ ಬ್ರಹ್ಮ ಬಾಬನ ಅನುಭವ ಮಲ್ತೊಂದುಲ್ಲೇರು ಕೂಡ ನಿಕುಲೇ ಮಲ್ತುದರು ಎಡ್ಡೆ ಅದುಜ್ಜಿ ಅತ್ತೆ ಆಯ್ನೆದವರ ಏಪ ಬ್ರಹ್ಮ ಬಾಬನ ಚಿತ್ರದ ಎದುರುಡು ಕುಲ್ದುಪ್ಪರು ಅಪಗ ಚಿತ್ರೋರ್ದು ಚೈತನ್ಯದ ಮಿಲನದ ಅನುಭವದ ಅನುಭೂತಿಯಾದುಪ್ಪು ಜತೆ ಆತ್ಮಿಕ ವಾರ್ತಾಲಾಪದ ಪ್ರತ್ಯುತ್ತರ ತಿಕ್ಕು ಜತೆ ತಿಕ್ಕುಂಡೆ ಅತೆ ಐದವರ ಬಾಬಾ ಉಳ್ಳೇರು ಆಯ್ನಿರ್ದವರ ಕೇನುವೇರು ಬೊಕ್ಕ ಕೊರ್ಪೇರು ಈ ತಿತ್ತಿನಲ್ಲಿ ಈ ಅನುಭವದ್ದು ವಂಚಿತಾಯರ ಬಲ್ಲಿ ತೆರಿಂಡೆ ಅಂಚಾಂದು ಏರ್ ಮಾತೆಲ್ಲ ಸೇವೆ ಮಲ್ತರು ವಿಶೇಷವಾದ ಭಾರತವಾಸಿಗಳು ಹೆಚ್ಚಿದ ಸೇವೆದ ಅವಕಾಶ ಪಡುತ್ತೇರು ಇಂದೆಟ್ಟು ಬಾಪ್ತಾದ ಪುದರ್ನು ದೆತೊಣುಜೇರು ಅಂಡ ಮಾತೆಲ್ಲ ತಮ್ಮ ಸೇವೆದ ರಿಟರ್ನ್ ಪುದರ್ದ ಸಹಿತವಾದ ಶುಭಾಶಯನು ಸ್ವೀಕಾರ ಮಲ್ಪರು ಡಬಲ್ ವಿದೇಶಿಗಳ ಸೇವೆದ ಅವಕಾಶ ತಿಕ್ಕದು ಬಿಟ್ಟು ಇಷ್ಟವಾಂಡತ್ತೆ ಗೊಬ್ಬೊಂದುಲ್ಲರತ್ತೆ ಅತ್ತಂಡ ನೃತ್ಯ ಮಲ್ತೊಂದುಲ್ಲರತ್ತೆ ಎಡ್ಡ ವಿಷಯ 4 ಕಡೆಟುಪ್ಪುನ ಬ್ರಾಹ್ಮಣ ಜನ್ಮದ ದಿವ್ಯ ಜನ್ಮದ ಅಧಿಕಾರಿ ಆತ್ಮಗೂ ಸದಾ ಬಾಬಾ ಬೊಕ್ಕ ನಿಕುಲು ಜೊತೆಪ್ಪುನ ಸಮೀಪ ಪನ ಕೈತಲ್ದ ಆತ್ಮಗೂ ಸದಾ ಡಬಲ್ ಪೂಜ್ಯ ಸ್ವರೂಪದ ಸ್ಮೃತಿ ಪುನ ಸಮರ್ಥ ಆತ್ಮರಿಗೂ ಸದಾ ದೃಢ ಸಂಕಲ್ಪ ಅತ್ತನ ದೃಢ ವ್ರತನು ನಿಭಾಯಿಸೋನ ಸಫಲತದ ಅಧಿಕಾರಿ ಆತ್ಮಗೂ ಸದಾ ಖುಷಿಯಾದ ಪುನ ಅಂಚನೆ ಬೇತಕ್ಲೇನು ಖುಷಿಪಡಿಸೋನ ಖುಷಿ ಭಾಗ್ಯಶಾಲಿ ಜೋಕುಲೆಗೂ ತ್ರಿದೇವಿ ರಚಯಿತ ಬಾಬನ ಅಂಚನೆ ಬ್ರಹ್ಮ ಬಾಬನ ವಿಶೇಷ ಜಯಂತಿದ ಶುಭಾಶಯಲು ಅಂಚನೆ ನೆನಪು ಪ್ರೀತಿ ಇಲ್ಲ ಉಂಡು ಜೊತೆಗೂ ಸರ್ವಶ್ರೇಷ್ಠ ಆತ್ಮಗೂ ನಮಸ್ತೆ ಅಂಚನೆ ಬಾಪ್ದಾದಗ್ಲ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ತಮ್ಮ ಶ್ರೇಷ್ಠ ಸ್ಥಿತಿದ ಮುಖಾಂತರ ತಿರುಗೊಂದುಪ್ಪುನ ಆತ್ಮಲೆಗೂ ಶ್ರೇಷ್ಠ ಆಶ್ರಯ ಕೊರ್ಪುನಂಚಿನ ಲೈಟ್ ಸ್ವರೂಪ ಭವ ಎಂಚ ಸ್ಥೂಲ ಬೊಲ್ಪುದ ಮಿತ್ತು ಪುರಿಕುಲು ಸ್ವತವಾದ ಬರ್ಪುನ ಅಂಚನೆ ನಿಕುಲು ಮೆನ್ಕೊಂದುಪ್ಪುನ ನಕ್ಷತ್ರದ ಮಿತ್ತು ತಿರುಗೊಂದುಪ್ಪುನ ಆತ್ಮಲು ಬೇಗದ ಗತಿರ್ದು ಬರ್ಪುನು ಐಕಾದ ಪ್ರತಿಯೋರಿಯನ ಮಸ್ತಕದ ಮಿತ್ತು ಸದಾ ಮೆನ್ಕುನ ನಕ್ಷತ್ರವನ್ನು ತೂಪುನ ಅಭ್ಯಾಸ ಮಲ್ಪಲೆ ಶರೀರವನ್ನು ತೂವೊಂದಿತ್ತನಲ್ಲ ತೂವರ್ಚಿ ಸದಾ ನಿಖಲ್ನ ದೃಷ್ಟಿ ಮೆನ್ಕುನ ನಕ್ಷತ್ರದ ಕಡೆ ಪಾಡು ಏಪ ಈ ಆತ್ಮೀಯ ದೃಷ್ಟಿ ಸ್ವಾಭಾವಿಕ ಆದ ಬಿಟ್ಕೊಂಡು ಅಪಗ ನಿಖಲ್ನ ಈ ಶ್ರೇಷ್ಠ ಸ್ಥಿತಿತ ಮುಖಾಂತರ ತಿರುಗುನ ಆತ್ಮಲಿಗೆ ಯಥಾರ್ಥವಾದ ಆಶ್ರಯ ತಿಕ್ಕದು ಬಿಡ್ಪುಂಡು ಸ್ಲೋಗನ್ ಸೇವೆದ ಮಹತ್ವಿಕೆಯನ್ನು ತಿಳಿದು ಒವ್ವಾಂಡಲ ಒಂಜಿ ಸೇವೆಡು ಬ್ಯುಸಿಯಾದು ಉಪ್ಪುನಂಚಿನಕುಲೆ ಆಲ್ರೌಂಡ್ ಸೇವಾಧಾರಿ ಆದುಲ್ಲೇರು.
अच्छा, ओम शांति।